ಹಲೋ ದೋಸ್ತಲೆ ನಮಸ್ಕಾರ ಇಂಚಲ್ಲರೆ ಎಂಕ್ಲಿನಿ ಮಂಡ್ಯ ಪೋನಲ್ಲ ಮಂಡ್ಯದಾದ ಪಂಡ ದರ್ಶನ್ ಸರ್ ನಂಜಿ ಮೂವಿ ಕಾಟೇರ ಮೂವಿದ ಒಂಜಿ ಸಾಂಗ್ ರಿಲೀಸ್ ಇವೆಂಟ್ ಉಂಡು ಅಂಚ ಅಡೆ ಪೋನುಲ್ಲ ಎಂಕ್ಲದಾದ ಪಂಡ ಮೇಘ ಶೆಟ್ಟಿ ಬುಕ್ಕ ನಿಮಿಕ ರತ್ನಾಕರಂ ಬೇರೆ ನಮ್ಮ ಶೇಕಿಟ್ ಪುಷ್ಪಾವತಿದ ಡ್ಯಾನ್ಸ್ ಮಲ್ತಿರತ್ತೆ ಆರು ಬೊಕ್ಕ ಮೇಘ ಶೆಟ್ಟಿ ಡ್ಯಾನ್ಸ್ ಮಲ್ಪರ್ಲಿರು ಅಕ್ಲನ ಬ್ಯಾಕ್ಗ್ರೌಂಡ್ ಡ್ಯಾನ್ಸರ್ ಆದ ಎಂಕ್ಲು ಪೋಂದುಲ್ಲ ಮಂಡ್ಯಗೆ ಇತ್ತ ಗಾಡಿ ಬೈದು ತಿರ್ತುಂಡು ಎಂಕ್ಲಿತ್ತ ಪಿದಾರ್ದ ಗಂಟೆ 11 ಆಂಡ್ 16 ಗಂಟೆಗೆ ಗಾಡಿ ಪಿದಾರುಂಡು ಸೀದಾ ಮಂಡ್ಯ ಗಂಟೆ 16 ಆಂಡ್ ಎಂಕ್ಲಿತ್ತ ಪಿದಾರೊಂದಿಲ್ಲ ಪೂರ ಡ್ಯಾನ್ಸಸ್ ಬೈದೇರು ಹೋಯ್ ದೋಸ್ತಲೆ ಎಂಕ್ಲು ಆಜಿ ಗಂಟೆ ಆತನ ಎಂಕ್ಲು ಮಂಡ್ಯ ರೀಚ್ ಆನಾಗ ಬೊಕ್ಕ ರೂಮು ಮುಲ್ಪ ಸ್ಪೋರ್ಟ್ಸ್ ಕ್ಲಬ್ ಮಂಡ್ಯಡ್ ಮಲ್ತಿತ್ತೇರು ಇಂಚ ರೆಸ್ಟ್ ಮಲ್ತದು ಮತ್ತು ಗಂಟೆ 8:15 ಆಂಡ್ ಚಾ ಪಡ್ದಾಂಡು ಮತ್ತು ರೂಮು ಪೋಯ್ ಹಲೋ ಹಲೋ ಮೋಟು ದೇ ಹಂಗೆ ಲಕ್ಕಲೆ ಯಾವಸ್ತಿ ಉಂದಮೆ ಓ ಲಕ್ಕಮೆ ನಮೆ ಇತ್ತೆ ಪೋಯರಮೆ ಲಕ್ಕ ಪ್ರಾಕ್ಟೀಸ್ ಮನ್ಪುಗ ಸುಜಿತೋಲಿ ಪ್ರಾಕ್ಟೀಸ್ ಮೂನೆ ಮನ್ಪುಗ ನೇ ಸುಜಿತೋಲಿ ಓಲಿ ಸುಜಿತ್ ಹಾಯ್ ನಮಸ್ಕಾರ ಸುಜಿ ಎಂಗೆ ಇತ್ತ ರೆಡಿ ಅವರ ಡ್ಯಾನ್ಸ್ ಇದೆ ಪೂರ ಜೊತೆ ಸುಜಿತೋಲಿ ಬರಬರ ಇದು ಶೋ ತೂಲೆ ಮಾತಾಡಲ್ಲ ತೂಲೆ ಪೂರ ಜತ್ತದ ತೂಲೆ ಟಚ್ ಮಾಡ ನೀರ ಅವನು ಓಕೆ ಹಾಯ್ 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 ಎಂಗ್ಲಿತ್ತ ಸ್ಟೇಜ್ ದಡೆ ಬತ್ತ ರಿಹರ್ಸಲ್ ಮನ್ ಪರೊಂಡಿದ್ದೆ ಚೆಕ್ ಮಾಡ್ತಾ ಒಂದು ಎಲ್ ಇಡಿ ಬರುತ್ತೆ ಒಂದೊಳ್ಳೆ ಕುಳ್ಳದ ಲೆಕ್ಕ ಬನ್ನಿ ಆಫ್ಸೆಟ್ಟಿಂಗ್ ಕುಳ್ಳಾರೆ ಮಾತ್ರಗಳ ಲೆಕ್ಕ ನೀವು ಕುಳ್ಳದ ಜನ ಅಲ್ಪ ಅರ್ಧ ಲಕ್ಕ ಬಿತ್ತಿನ ಓ ಅವೇ ಸಾಂಗ್
ರೆಡ್ ಚೇರ್ ಸೆಂಟ್ರು, ನೀವು ಕಬ್ಬು ಅದಕ್ಕೆ ಸೆಂಟ್ರಲ್ಲಿ ಇಡಬೇಕು. ಓಕೆ, ಸೌಂಡ್ ದೋಸ್ತುಲ ರಿಹರ್ಸಲ್ ಆಂಡ್ ಎಂಕ್ಲಿತ್ತ ಪರ್ಫಾರ್ಮೆನ್ಸ್ ಮಲ್ಪರ ಪೋಂದುಲ್ಲ. ಇತ್ತ ರೂಮ್ ಚೆಕ್ಔಟ್ ಆದ್ ಸೀದಾ ಸ್ಟೇಜ್ ದಾಡೆ ಪೋಂದುಲ್ಲ. ಬಸ್ ರೆಡಿ ಉಂಡು. ಅಮ್ಮ ಇತ್ತ ಪೋಯಿ ದರ್ಶನ್ ಸರ್ ಬರ್ಪೇರಿತ್ತೆ ಪೋಯಿ ಇನ್ನ ಲಾಗ್ ಸೂದೀಪ ಪೋಯ್ತೆ ಬರ್ತೆ ಪಾಪ ರಜ್ಜಾರ ಇರ ಬಲೆ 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 ಲಾಗ್ ಪೂರ ಲೇಟ್ ಆದ್ ಬರ್ತೀರಿ. ಪೂರ ನೆರೋದು ಮಾತೆರೆಲ್ಲ ನೆರೋದಿಲ್ಲ ರೀ. ಮಾತೆರೆ ಜಾಸ್ತಿ ಎಂಕ ನೆರೋದಿಲ್ಲ ರೀ. ಪ್ರೋಗ್ರಾಮ್ ಅವ್ರು ಸ್ಟಾರ್ಟ್ ಆತಂಡ ಮೂಲ ಬತ್ತಿನಾಗ ಲೇಟ್ ಮೇಲೆ ಲಾಗ್ ಮಾಡ್ಬಿಡ ಸಮೇತ ಲೇಟ್ ಬೈದೆ. ಬಾಕಿದಾಗ ಮೀಯರ ಬೋತಿರು ಅಲ್ಲ ದೋಜ್ಜಿ ಇವತ್ತು ಆ ಒಂದು ಹಾಡನ್ನ ಮಂಡ್ಯವರು ಹಾಡಿ ತುಂಬಾ ದೊಡ್ಡ ಇಟ್ಟಾಗಿದೆ. ಪಾಪ ಎಷ್ಟು ಆಶೀರ್ವಾದ ಸದಾ ಹೀಗೆ ಇರಲಿ. ಮೊಬೈಲ್ ಪೂರ ತೆತ್ತಾರದ ದಾಲೆಜ್ಜಾತ ದೋಸ್ತಲ ಶೋ ಆಂಡ್ ಶೋ ಮುಗಿಂಡು ಬೊಕ್ಕ ಒಂದು ಸಾಂಗ್ ರಿಲೀಸ್ ಆತಂಡು ಯೂಟ್ಯೂಬ್ ಉಂಡು ಆನಂದ ಆಡಿಯೋ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಂತ್ ಜರ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಇಂಚಾನೆ ಬೊಕ್ಕ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಬಾಯ್.